ತೋಡಿ ಎತ್ತು ಕೆ ಜಿ ಉಂಡು ಗೋರಿ ಏಪಲ್ಲ ಈ ಬ್ಲಾಗ್ ಸ್ಟಾರ್ಟ್ ಆಗ್ತಿದೆ 6 ಗಂಟೆ 5 ಗಂಟೆ ಇದು ಫಸ್ಟ್ ಟೈಮ್ ಒಂಜಿ 11 ಗಂಟೆ ಬ್ಲಾಗ್ ಸ್ಟಾರ್ಟ್ ಸನ್ಮಾನ ಮಾಡ್ಬೇಡ ಎಕ್ಸ್ಪರ್ಟ್ ನಾಗ್ಲು ಮಾರೆ ಬಾ ಅನುಭವ ಇದು ಕ್ಲಿಯರ್ ಆತ ವೆಲ್ಕಮ್ ಬ್ಯಾಕ್ ಗೈಸ್ ಇನ್ನು ಎಂಕ್ಲೊಂಜಿ ಕಡೆ ಪೋಂದಿಲ್ಲ ಇನ್ನು ಮಾತ ಸೇರ್ದು ಎಂಕ್ಲ ಟೀಮ್ ಆ್ಯಸ್ ಯೂಸ್ವಲ್ ಯಾಪಲ್ದ ಟೀಮ್ ಇಂಜಿ ಟ್ರೆಕ್ಕಿಂಗೋ ಅಥವಾ ಎಂಚಿನ ಪನೋಲ್ನೆಕ್ ದಾದನ್ಲ ಇಜ್ಜಿ ಹೋಮ್ ಸ್ಟೇಲ್ ಹತ್ತು ಎಂಚಿನ ಹತ್ತು ಮರ್ಲು ಒಂಜಿ ಪಿದಾರ್ದ ಮುಲ್ಪ ಐತೆ ಪ್ರಶಾಂತ್ ಏನು ಇಲ್ಲ ಎಂಕ್ಲುಲ್ಲ ಯಾನುಲ್ಲೆ ಆಗ್ಲು ಪೂರ ಟೀಮ್ದಾಗ್ಲು ಬಾಕಿದಾಗ್ಲು ಬರೋದಿಲ್ಲ ಸೊ ಇನಿ ಪ್ರಶಾಂತ್ ಏನ ಇಲ್ಲ ಪ್ರಶಾಂತ್ ಏರ್ನ ಗಾಡಿಟ್ಟು ಏನೆಲ್ಲ ಪ್ರಶಾಂತ್ ಎಲ್ಲ ರಡ್ಡೆ ಜನ ಅಂದು ಪನೋದಿಲ್ಲ ಇರು ಅಂಚೈತೆ ಪ್ರಶಾಂತನ ಗಾಡಿ ಫುಲ್ ಎಂಕ್ಲನ ಐಟಮ್ ಉಂಡು ಸ್ಟವ್ ಅವು ಒಂದು ಐಸ್ ಬ್ಯಾಗ್ ಪೂರ ಫುಲ್ ಆತಂದು ಪ್ಯಾಕ್ ಲೋಡೆಡ್ ಇನಿ ಎಂಕ್ಲು ಏನೈತೆ ಕುಲ್ ನೋಡೊಂದು ಗೊತ್ತಾವಜ್ಜಿ ಪೂರ ಡಿಕ್ಕಿಟ್ ಪೂರ ಪ್ರಶಾಂತ್ ಏರ್ನ ಇಂಥ ಫ್ರಾಂಕ್ಸ್ ಕಾರ್ ಮಾತ ಐಟಮ್ಸ್ಗೆ ದಾದ ಎಂಕ್ಲನ ಒಂದು ಫಿಶ್ ಅವು ಒಂದು ಪೂರ ಉಂಡಿತ್ತೆ ರೆಡಿ ಆತಿತ್ತು ಒಂಜಿ ಅಲ್ಲೇ 4 ಕಿಲೋಂಡಿಗೆ ಗಡಿಟ್ಟಿತ್ತು ಒಂಜಿ ಎಲ್ಲಿಯ ಫಂಕ್ಷನ್ ಉಂಡು ಅಂಚೆ ಗಡಿಟ್ ಪೂಜೆ ಪೂರ ಆತು ಪಿದಾಡ್ನ ಅಂಚ ಎಂಕ್ಲು ಪಿದಾಡೊಂದಿಲ್ಲ ಸೊ ಪ್ರಶ್ನೆ ಇಲ್ಲ ಚಾ ಪೂರ ಫರ್ದು ನಾನು ಪಿದಾನ ಅಪ್ಪ ಬಾಯ್ ಮಾಡಿ ಪುಟ್ಟ ಬಾಯ್ ಮಾಡಿ ಇಲ್ಲೇ ಬಾಯ್ ಬಾಯ್ ಆತ ಓಕೆ ಬಾಯ್ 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 ಓಕೆ ಬರ್ಬಾ ಪ್ರಶಾಂತ್ ತೇರ್ನಪ್ಪ ಕ್ಲೋ ಅಂತೇರು ನಾನು ತಿಂಕ್ಲಿತ್ತೆ ಸೀದಾ ಪಿದಾರ್ದು ಪೂರ ಅವಡು ಕೋರಿ ಪೂರ ಪತ್ತೊಂದು ಗಡಿಟ್ ತರೆಗೆ ಒಯ್ಯರ ಅಂಚಿನ ಒಂಜಿ ಪ್ರೋಗ್ರಾಮ್ ಉಂಡಿಗೆ ಪ್ರಶಾಂತ್ ತೇರ್ನ ಯಾಪಲ್ಲ ಮಾಲ್ತೊಂದು ಉಪ್ಪರ ಅಂಚೆ ಎಂಕ್ಲು ಮಾತ ಸೇರ್ದಿನಿ ಒಂಜಿ ಆಚರಣೆ ಆತ ಅಂಚಿಗೆ ಒಂಜಿ ಪಟ್ಲ ಸೈಡ್ಗೆ ಪೋಂದಿಲ್ಲ ಪಟ್ಲ ಸೈಡ್ ಪೋದು ಅಲ್ಪದ ಪೂರ ಎಂಜಾಯ್ಮೆಂಟ್ ಪೂರ ಪಾಡೊಂದಿಲ್ಲ ಸೊ ವೆಲ್ಕಮ್ ಬ್ಯಾಕ್ ಸೊ ಇತ್ತು ಎಂಕ್ಲು ಪಿದಾಡ್ಯ ನಾನು ಆಗ್ಲು ಬರೋದಿಲ್ಲ ಇರಿಗೆ ಲೈನ್ ಡೇ ಅಂಚೆ ಇತ್ತು ನಾನು ಪೋದು ಒಂದು ಪ್ರಶಾಂತ್ ತೇರ್ನ ಇಲ್ಲ ಅದು ಮೂಲು ಮೀನು ಕಾರ್ದಾಯ್ಡು ಮೀನುಂಡು ಈ ಗಾಡಿ ಇಟ್ಟು ಪಾಪ ಅಂಬೇರ್ನ ಗಾಡಿ ಆಗ್ಲಿ ಕುಲ್ಲಿಯರ ಜಿತೆ ಪ್ಲಾನ್ ಇತ್ತನಂಡ ಆಗ್ಲೊಂತೆ ಜನ ನೆಟ್ಟುಗೊಳ್ಳೋದು ಬುಕ್ಕಂಚ ಮಿಕ್ಸ್ ಆದ ಪೋಪುನ ಬಟ್ ನೆಟ್ಟುಗುಲ್ಲಿಯರ ಫುಲ್ ಐಟಮ್ ಸ್ಟವ್ ಅವು ನಾನೈತೆ ಬಾಲೆ ಉಂಡಿಗೆ ಮೀನು ಬತ್ತನ ಬಾಲೆ ಪಚ್ಚು ವ್ಯವಸ್ಥೆ ಮಾಡ್ದೇರು ಸೊ ಬಾಲೆ ಉಂಡಿತ್ತೆ ಪೋನ ಕೂಡ ಕೋರಿ ಬತ್ತೊಂದು ಬೋಡು ಅಂಚ ಪೂರ ಮ್ಯಾಟ್ರ್ ಉಂಡು ಅಂಚಾರ್ದ ಈ ಕಾರ್ ನೆಕ್ಕಂದೆ ಎಲ್ಲ ಐಟಮ್ ಗೂಡ್ಸ್ ಆದ ಫ್ರಾಂಕ್ಸ್ ಪೋಸ ಆ ಕಾರ್ನ ಗೂಡ್ಸ್ ಮಾಡ್ದೇರು ಓಕೆ ಬಾಲೆ ಮೀನ್ ಬಲ್ಲ ಜಾಕೆಟ್ಲ ದಿತ್ತೇರು ವೇಟ್ ಎಸ್ ಮೀನು ಬತ್ತನ ಕಾರ್ಯಕ್ರಮ ಪ್ರಶಾಂತ್ ನೆನ್ನಿತ್ತು ಹೊಲ್ದೀಪುನಿ ಪಿರಿಯಡ್ ಹೇಳಿಯಾ ಬರ್ದಂಕಲ್ಲ ಹ್ಯಾಪಿ ಜರ್ನಿ ಸ್ಟಾರ್ಟ್ ಆಪುಂಡು ಸೊ ಗಾಯ್ಸ್ ತಿಕ್ ನೆಕ್ಸ್ಟ್ ಪೂರ ಎಂಜಾಯ್ ಆದಿಪುಂಡು ಹೋಯ್ತಂಜಿ ನೀವು ಸ್ಪೆಷಲ್ ಬಂಡ ಎಂಗ್ಲೊಂಜಿ ಒಂಜಿ ಮಾತ ಈ ಟೀಮ್ದಾಗ್ಲು ಮಾತ ಇರಲಿಲ್ಲ ಅಂಚನೆ ಒಂಜಿ ಡ್ರೆಸ್ಸಿಂಗ್ ಕೋಡ್ಲು ಉಂಟು ಎಂಗ್ಲ ಅಲ್ಪ ಒಂಜಿ ಪೂಜೆ ಆಪುನ ಕಾರ್ಯಕ್ರಮ ಉಂಟು ಒಂಜಿ ಎಂಗ್ಲ ಲುಂಗಿ ಟೈಪ್ ಒಂಚೂರು ವ್ಯವಸ್ಥೆ ಉಂಟು ಎಂಟ್ಲು ತೂಕ ಟ್ರೆಡಿಷನಲ್ ಅದು ಸೊ ಪೋಂದಿಲ್ಲ ಪ್ರಶಾಂತ್ ಏರ್ನ ಊರೊಂದು ಏನೆಕ್ಕಲ್ಲೋ ಒಳ್ಳೆ ಗ್ರೀನರಿ ಸೊ ಓಕೆ ನೆಕ್ಸ್ಟ್ ವೀಕ್ ಹೋಯ್ತು ಪೋದು ಕೋರಿಯ ಬಚ್ಚು ಎಸ್ ಕೋರಿಗಿತ್ತೆ ಸೀದಾ ಕೋರಿಗೆ ಹೋಗ್ಬೋದು ಪ್ರಶಾಂತ್ ಏರ್ ಕೋರಿಗೆ ಒಂದೊಂದು ಜಿಲ್ಲಾಗ ಬೈದ ಸೊ ಇಲ್ಲದ ಪೂಪುನಂಚಿನ ಸಾದಿಂದು ಮುಲ್ಪರ್ದ ಕೋರಿ ಬತ್ತೊಂದು ಎಂಕ್ಲಿದ್ದೆ ಸೀದಾ ಪೋಪ ಕೋರಿ ದಾಡಿ ಬೈದ ಅದು ಊರ್ದ ಕೋರಿ ಪೂರ ಸೇರಿಂದೆ ಇದು ಒಂದು 3 kg ಇಟ್ಟ ಗಿಲ್ರಾಜ 4 kg ಅಲ್ಲ ರಡ್ಡು ಕೋರಿ ಸಾಲ ಒಂಜಿ ಗಡಿಕ್ ಕುಡೊಂಜಿ ಹೆಂಗ್ ಡಿಶ್ ಮಾಡ್ತಾರ ತೋಡಿ ಎತ್ತು ಕೆ ಜಿ ಒಂದು ಕೋರಿ ಸ್ವಲ್ಪ ಕೋರಿ ಸೇಲ್ ಮಾಲ್ಪೇರು ಗಿಲ್ರಾಜ ಕೋರಿ ಪೂರ ಏನೇ ಕಾಲಡ್ ಉಲೈ ಹೋಲ್ಸೇಲ್ ದರದಲ್ಲಿ ನೀಡಲಾಗುವುದು ಹೋಲ್ಸೇಲ್ ದರ ಪುಸಂತ ಏನ ಪುದರ ಬಣ್ಣ ಕೊಡ್ಪೇರು ಕಮ್ಮಿಟ್ ಅಂಚ ಆಯ್ತು ಮುಲ್ಪರ್ದು ಕೋರಿ ಪತ್ತೊಂದು ಇತ್ತು ಎಂಕ್ಲು ಪಿದಾಡ್ನ ಸುಗ ಕೋರಿ ಏತು ಕೆಜಿ ಇಲ್ಲ ಎಷ್ಟು ಒಂದು 900 ಕೆಜಿ ಅಕ್ಕಲೆ ಒಂದಿತ್ತು ನಮಕ್ 3700 ಎಸ್ ಮೂಜಿ 700 ನಮಕ್ಕ ಕೋರಿ ಉಂಡು ಗಡಿಕ್ ಚೂರು ಎಲ್ಲಿಯೋ ಕೋರಿ 2 ಕೆಜಿ ಅಂದಾಜು ಉಂಡು ಇತ್ತ ಮೂಲೆ ಕುಲ್ಲೆ ಅವ ಬೈ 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 ಅಗ್ಲಿ ಎತ್ತಿರವ ಅಗ್ಲಿ ಎತ್ತನ ಈಗ ಪಿದಾರ್ಲೇನೋ ಅಂದಿತ್ತ ಸೊ ಮುಲ್ಪರ್ ತಾಂಡು ಅಂಚ ಕೋರಿದ ರೇಟ್ ಪೂರ ಪ್ರಸಂದ ರೇಟ್ ಗೇತನ ಪಚ್ಚು ರೇಟ್
ಕೋರ್ದ ರೇಟ್ ಏತಾನು 2.5 ಸಾವಿರ ರಡ್ಡು ಕೋರಿಗೆ ರಡ್ಡಲ್ಲ ಗಿಲ್ರಾಜ್ ಎಲ್ಲ ಊರ್ದ ಕೋರ್ಲ ಎಂಕ್ಲೆ ಗಿಲ್ರಾಜ್ ಕೋರಿ ಎಂಕ್ಲೆಗೆ ಅಲ್ಪ ನೈಟ್ ಪಾರ್ಟಿ ಮಾಮನಾಗ ಟಿಕ್ಕನ ಸುಕ್ಕನ ದಾದ ಒಂಜಿ ಮಾಲ್ಪೆರ ಕುಡಂಜಿ ಕೋರಿ ಊರ್ದ ಕೋರಿದಾದ ಬಂಡ ಅಲ್ಪ ಗಡಿಟ್ ತಾರೆ ಕೊಯ್ಯೋರುಂಟು ತಾರೆ ಕೊಯ್ದು ಎಂಕ್ಲೆ ಅಲ್ಪನೆ ಎಂಕ್ಲೆ ಅಡಿಗೆ ಮಾಲ್ತದು ತಿಂದದು ಪೋಪುನ ಆ ಒಂಜಿ ವಿಷಯ ಗಾತೆ ಅಂಚ ಒಂಜಿ ಇಲ್ಲಿ ಕೋರಿದೆ ತಂದು ಇನ್ನಿ ಮುಲ್ಪಾರ್ದು ಬಿದಾರ್ದ ನಾನು ಪೋಪುನ ಅಂಚಿನ ದಾದಪುರ ಅಲ್ಪ ಕ್ರಮ ದಾದಪುರ ಎಂಕ್ಲ ಪ್ರಶಾಂತ್ ಗೊತ್ತು ತಾರೆ ಕೊಯ್ಪುನ ಅಂಚಿನ ವಿಷಯ ಗಡಿಟ್ಟು ಪೂರ ಎಂಕ್ಲೆಗೆ ಸುರ್ಲ ಕೇಂದೆ ಬಟ್ ಅನುಭವ ಅಪ್ಪನ ಸುರು ಸೊ ಅಂಚ ಇರ್ತದ ಇತ್ತೆ ಎಂಕ್ ರಿವರ್ಸ್ ಕೂಡ ಅಂಚಿಗೆ ಪೋಂದಲ್ಲೇ ಪಚ್ಚಿದ್ದು ರಸೀದ ಆಡೆಗೆನ ಒಡೆಯಲು ಬಫೆ ದಾದ ಅವಲ್ಪ ಓಕೆ ಪ್ರಶಾಂತ್ ಶಾಪ್ ನಾಡಿ ಪೂಡಿತ್ತು ಅಲ್ಪ ಬಫೆ ಉಂಡು ಬಫೆ ಪೂರ ಪತ್ತೊಂದು ಬುಕ್ಕ ಸೀದಾ ಎಂಕ್ಲು ಕುಲ್ಕುಂದ ತಿಕ್ಕುವ ಮಾತ ಕುಲ್ಕುಂದ ಮಾತ ಕಾರ್ಡ್ ಕುಡ್ಲಾರ್ದು ಸೀದಾ ಕಡಬಾತ್ ಕುಲ್ಕುಂದರ ತಿಕ್ಕುವರು ಕುಲ್ಕುಂದರದು ಬುಕ್ಕ ಮಿತ್ತು ಗಾಡಿಗೆ ಪೋಪುನಂಚಿನ ರೂಟು ಸೊ ಪೋಯ್ ಪೀಸ್ ಸೂಪ್ ತಯಾರ ಎಂಕ್ಲೆಗೆ ಒಂಜಿ ಎಲ್ಲೆಲ್ಲಿ ಪೀಸ್ ಬೋಡಾಪುನು ಕರೆಂಟ್ದ ಸ್ಟವ್ ಉಂಡು ಪಚ್ಚುನು ಅಂಚ ಇಟ್ಟು ಸೂಪ್ ತಯಾರ ಇಂಚಿನ ಎಲ್ಲೆಲ್ಲೇ ಪೀಸ್ಲು ಪೂರ ಬೋಡಾಪುನು ಬಾರಿ ಎಡ್ಡೆ ಸೂದೆ ತೊಂಡು ಅಂಚ ಅಂಬೇರ್ನ ಫ್ರೆಂಡ್ನ ಒಂಜಿ ಫರ್ನಿಚರ್ ಶಾಪ್ ಉಂಡು ಮುಲ್ಪಾರ್ದು ಪತ್ತೊಂದು ಪೋಂದಲ ಕಲ್ಲ ಜನ ಇಜ್ಜಿ ಅಂಚ ಆರು ಇಜ್ಜರು ಸೊ ಕ್ಯಾಮರಾ ತೂಪದು ಪ್ರೂಫ್ ಈತ ಎಂಕ್ಲೆ ಕಲೆಕ್ಟ್ ಮಾಡ್ದೆ ಎಲ್ಲೆಲ್ಲ ಪೀಸ್ ಅವು ಕರೆಂಟ್ದು ಅವಗೂ ಸೂಗೋರ್ದು ಬುಕ್ಕ ಇಟ್ಟು ಫ್ಯಾನ್ ವರ್ಕ್ ಆಪುನು ಬ್ಯಾಟ್ರಿ ಚಾರ್ಜಿ ಸೊ ಉಂಡು ಟ್ರಕ್ಕಿಂಗ್ ಪೋಪನಾಗ್ಲಿ ಟ್ರಿಪ್ ಪೋಪನಾಗ್ಲಿ ಯೂಸ್ ಮಾಡ್ತೀರಿ ಅಂಚ ರೆಡಿ ಆಯ್ತು ಈತ ಕೋರಿಗೆಲ್ಲ ಪೋಹನ್ ಕೋರಿಯೇ ಎಲ್ಲ ಸೊ ಕನಕದ ಲೋಡ್ ಅಂತ ಪ್ರಶಾಂತರ್ನ ಆಫೀಸ್ ಹೋಗ್ತು ಪ್ರಶಾಂತರ್ನ ಆಫೀಸ್ ಇರ್ದು ಬಫೆ ಗ್ಲಾಸ್ ಪೂರ ಪತ್ತೊಂದು ಸೀದಾ ಕುಲ್ಕುಂದ ಪನ್ಮನ ಊರಿಗೂ ಇಂಕ ಪಿದಾರೊಂದು ಲಗಾಯ್ ಸೊ ಗೈಸ್ ಐತೆ ಪ್ರಶಾಂತರ್ನ ಶಾಪಿಗೆ ಬೈದ ಶಾಪುಡು ಬಫೆ ಪೂರ ಉಂಡು ಅಂತ ಪೂರ ಇದು ಪೂರ ದಿತ್ತೇರು ಸ್ಪಾಟ್ ಪ್ರಶಾಂತರ್ನ ಅಂಗಡಿ ತ್ರಿಷಿಕಾ ಸ್ಟುಡಿಯೋಸ್ ತ್ರಿಷಿಕಾ ಧೋನಿ ಫೋಟೋಗ್ರಾಫಿ ಮಗಲ್ನ ಪುದಾರ ದೀತೇರು ಅಂಚೆ ಎಂಬೇರ್ನ ಸ್ಟುಡಿಯೋ ಏನೇ ಕಲ್ಲಡು ಪ್ರಶಾಂತ್ ಧೋನಿ ಮನೆ ಎಂಬೇರ್ನ ಸ್ಟುಡಿಯೋ ಮತ್ತೆಲ್ಲ ಬಲೆ ವಿಸಿಟ್ ಮಾಡ್ಲೆ ಆರ್ಡ್ರ್ ಕೊಡ್ಲೆ ಸುಬ್ರಹ್ಮಣ್ಯ ಪುತ್ತೂರು ಸುಳ್ಯ ಕುಡ್ಲ ಭಾಗದಾಗಲು ಪೂರ ಬೇರೆ ಇಂಟೀರಿಯಲ್ ವರ್ಕ್ ಪುತ್ತೂರಿಗೆ ಹೋತೆಂಕ್ಲಿ ಮಾರಾಪುರದ ಒಂದು ಲಾಸ್ಟ್ ಟೈಮ್ ಎಂಕ್ಲೆ ಹೋದು ಪರ್ಚೇಸ್ ಮಾಡ್ತಾನೆ ಒಂದೊಂಜಿ ಸ್ಟೈಲ್ ಅಸ್ಥೆಟಿಕ್ ಆದುಂಡು ಸೊ ಕುಲ್ನ ಚೇರ್ ಪೂರ ಡಿಫರೆಂಟ್ ಆದುಂಡು ಬಸ್ಸರೆ ಬರ್ಶೋಕ್ ಆತ ಸೊ ಎಂಕ್ಲೆ ಈಡೆ ಬತ್ತನ ರೀಸನ್ ಆದ ಬಂಡ ಅవి ಪಂಡದ ಬಫೆ ಪೂರ ದೆತ್ತೊಂಡ್ರೆ ಅಂಚೆ ಹಿಂಗೆ ಪೂರ ದೆತ್ತೊಂದು ಬೇರೆ ಸ್ಟುಡಿಯೋ ನೋಡೇರು ಬಫೆ ಮೂಲೆ ಉಂಡುದುಲೆ ಐಟಿ ಕಲ್ಪ ಉಂಡಲ್ಲಿ ವಿಂಟೇಜ್ ಗಾಡಿ ಪೂರ ಇತ್ತು ನನ್ನ ಪಚ್ಚಿ ಕೋರಡಿಗೆ ಒಂದು 4 ನೈಟಿಕ್ ಓಲ್ಡ್ ಮಾಡ ಅರಗಿಂಚ ವಿಂಟೇಜ್ ಪೂರ ಕ್ರೇಜ್ ಜಾಸ್ತಿ ಸೇರ್ನ ಈ ಗಾಡಿ ಫುಲ್ ಆಡ ಹಾಕೋದು ಈ ಗಾಡಿ ಮಾತ್ರ ಇನಿ ಫುಲ್ ಪ್ಯಾಕ್ ಓಲ್ಲ ಗ್ಯಾಪ್ ಏಜ್ ಜಾಗೆ ಒರಿಯ ಕುಲ್ನಾದ ಜಾಗೆ ಮಾಲ್ ತೂರ್ತು ಆಯ್ತು ಪಿದಾಡ್ನಿ ಕುಲ್ಕೊಂದ ಬಸ್ ಸ್ಟ್ಯಾಂಡ್ ಪೆಟ್ರೋಲ್ ಪಂಪ್ ಇದೆ ಕುಲ್ಕೊಂದ ಅಲ್ಲಿ ಮೂಲು ಗಣೇಶ್ ಸೇರ್ನ ಗಾಡಿ ಉಂಟು ಹಾರ್ನಕ್ಲಿಗೆ ತೊಗೊಂದ್ರೆ ಗೊತ್ತಾಗ್ಯಾರಿ ಯಾರು ಮೊಬೈಲ್ ಇಲ್ಲಿ ಒಟ್ಟಿಗೆ ಗಣೇಶರು ಬೈದಿರಿ ಗಣೇಶರೇ ಹಾಯ್ ಗಣೇಶರು ಜಾಯಿನ್ ಆಗ್ತೀರಿ ಸೊ ಗೈಸ್ ಗಣೇಶರು ಇನಿ ಗಾಡಿ ಪತ್ತೊಂದು ಬೈದಿರುತ್ತೆ ಆರ್ನೈತೆ ಓಲು ಅಂತ ಅವನು ಏನೊಂದಿಲ್ಲ ಪರ್ಮಿಷನ್ ಮೂಲ ಗಾಡಿ ಅಂತ ಗಣೇಶರು ಕೆಂಚಲ ಗಣೇಶರೇ ಎಕಡೆ ಹೋಗ್ತಾರ ಎಕಡೆ ಹೋಗ್ತಾರ ನಿದ್ರೆ 90 ಮಾಡ್ತಾರ ಸೊ ಈಗ ಗಮ್ಮತ್ತದ ಹಗ್ಲಲ್ಪಲ್ಲ ಕಡ ಫೋನ್ ಮಾಡ್ತಾರ ಮಿತಿಲ್ಲ ಮೂಲ ಮಿತಿಲ್ಲ ಗಣಸರಿ ಚೆಕ್ ಪೆಳತ್ತಾನ ಗಣೇಶರಿತೆ ಕುಲ್ಲಿ ಆರು ತೂದೆ ಬಂದಿರು ಗಣ ನಿಜಲ್ಲ ಅಂಚನೆ ಆತುಂಡು ಬಾಫೆ ಒಂದು ಟೀ ನಿಲ್ಕೆ ಪ್ರಸಾದ ಕೊರ್ರ ಪೂರ ಗಟ್ಟಿ ಕುಲ್ಲ ಗಣಸರಿ ಕೋರಿಂಡು ಬಿರಾಡು ತೂವಲ್ಲಿ 500 ಹಾಕ್ಯಾತ ಅಯ್ಯೋ 500 ಮುಗುಲು ಬತ್ತುಲ್ಲೇರು ಪಾಪ ಪ್ರಶಾಂತರ ಗಾಡಿ ಮುಗುಲು ಉಷ್ಣಾಗ 1 hour
ಓ ರಾಮಡೋರ್ ಏ ಒಂಜಿ ಐನ್ ಸೆಟ್ ಮಾಡ್ತಲೆ ಜೀವ ಜೀವ ಕೋರಿ ಬುರುಂಡಿ ಹೇಗೆ ಬಾಬು ಎಂಕ್ಲೆ ಮುಂಡು ಕೊರಡಾತೆ ಮಾರೆ ಏರು ಬರ್ಲೇನು ಐ ಬರ್ತಿಜಿ ಏರೇ ಬರ್ರ ಏನ್ ಬರ್ರಿ ಮಗಳೇ ಇಷ್ಟ ಐತೆ ಅನ್ಸರ ಅದು ಅತ್ತೆ ಸಸಿ ಈರಿತ್ತೆ ಎನ್ನ ಉಂಟು ಮುಂಡು ಉಂಡು ಎನ್ನ ಮುಂಡು ಗಾಡಿ ಉಂಡು ಇತ್ತೆ ಬೋಡ ಕಲ್ಪ ದೆಪ್ಪುಗನ ಇತ್ತೆ ಬೋಡ್ಸಿ ಪೋಯ್ ಏ ಬೊಂಡ ವರನ್ನೇ ಬೊಂಡ ಬರ್ಲಿ ಬೊಂಡ ಮುಗಳು ಬೇಗ ಬರ್ತದು ಪಾಪ ಮೂಲು ವೈಟಿಂಗ್ ಮಾಡ್ದು ಹೋಯ್ತಾರೆ ಅಂತ ಹೋಗಿನಿ ಜಸ್ಟ್ ರೀಚ್ ಆಯ್ನಾದ್ರೆ ಏಪಲ್ಲ ಈ ಬ್ಲಾಗ್ ಸ್ಟಾರ್ಟ್ ಆಗ್ತದೆ 5 ಗಂಟೆ 5 ಗಂಟೆ ಫಸ್ಟ್ ಟೈಮ್ ಒಂದು 15 ಗಂಟೆ ಬ್ಲಾಗ್ ಸ್ಟಾರ್ಟ್ ಬೇಗ ಸ್ಟಾರ್ಟ್ ಆಗ್ತದೆ ಸಂಪೂರ್ಣ ಫ್ಯಾಮಿಲಿ ಅಂದು ಇನಿ ಗೈಸ್ ಇದಾದ ಬಂಡ ಸದಸ್ಯರು ಮಾತ ಕುಟುಂಬ ಸದಸ್ಯರು ಪೂರೊಲ್ಲೇರು ಅಂದ್ರೆ ಮಾತ ಒಂಜಿ 2 3 4 5 6 7 ಇಂತ ಬ್ಲಾಗ್ ಬಾರಿ ಒಂಜಿ ವಿಶೇಷ ಅಂದ ಹ್ಯಾಪಿ ಬರ್ತೀರಿ ಕಟ್ಟಂಬ್ಲೆ ಬೊಂಡ ಕಟ್ಟಂಬ್ಲೆ అయితే పచ్చిన బర్త్డే పోస్టర్ బర్త్డే ఓలా అండి సో గైಸ್ ಎಂಜಾಯ್ ಇತ್ತಂಜಿ ಪೋತೆ ಎಂಕ್ಲೆ ಒಂಜಿ ವಿಶೇಷ ಒಂಜಿ ಆಚಾರ ಉಂಡು ಬೇರೆ ಗೋರಿ ತೊಲ್ಲು ಇರಿಗೆ ಓಕೆ ಸೊ ಇನಿ ನಮ್ಮೊಟ್ಟಿಗೆ ಅವೇ ಓಂಜಿ ಮುಂಡು ಬರ್ದಿಲ್ಲೇರು ಆಹಾ ಆಮೀನ್ ಸೊ ಓಕೆ ಏ ಶಿವ್ ಏತು ಒಂಜಿ ಮಿರಾಕಲ್ ದಿಜ್ಜನ ಒಟ್ಟಿಗೆ ಪುನಃ ಕೆಲಸ ಮ್ಯಾಂಡು ಮಸ್ತ ಮ್ಯಾಂಡು ಹೊರ್ರ ಗಣೇಶರು ಮಿಸ್ ಆಪುನ ನೀ ಪೂರಲ್ಲೇರು ಹಾಗಾಯ್ತು ಮೂಲ ಬೊಂಡ ಪೂರ ಪರವಾಗಿಲ್ಲ ನಾನು ಚೂರು ಗಾಡಿದು ಐತನ ಐಟಮ್ ಪೂರ ಅಂಚಿಂಜ ಪೂರ ಆಗ್ಲಿ ಈ ಕಾರ್ಡ್ ಬತ್ತೇರು ನೆಟ್ ಇಗ್ನಿಸಿಡ್ ಮುಲ್ಪಡೆ ಎನ್ನ ಒಂಜಿ ಡ್ರೆಸ್ ಪೂರ ಇಟ್ಟೆ ಉಂಡು ಅಗ್ಲು ದಾದ ಮುಂಡು ಪೂರ ಬತ್ತ ಸೊ ಅಗ್ಲಿ ಇಗ್ನಿಸಿಡ್ ಬತ್ತೇರು ಎಂಕ್ಲು ನೆಟ್ ಬತ್ತ ಫ್ರಾಂಕ್ಸಿಡ್ ಇತ್ತನ್ ಚೂರು ದೂರ ಬೋತು ನೆಟ್ ಗಣೇಶರು ಐಟು ಈ ಕಾರ್ಡ್ ಪೋಪುಣಿತ್ತು ಸೀದಾ ಇಂಚಿ ಪಟ್ಲ ಓಕೆ ಗೈಸ್ ಮುಲ್ಪ ಬೊಂಡ ಪೂರ ಪರಂದು ಮೂಲೆ ತಿಕ್ಕು ನೆಡ್ತಾತು ಹೆಡ್ ಹ್ಯಾಂಡ್ ಅಂಚ ಸಸಿನಾಗ್ಲಿ ಉಷ್ಣ ಆತನಿಗೆ ಅಂಚ ಇವರು ಉಷ್ಣ ತಂಪು ಅಲ್ತೊಂಡ್ರೆ ಬೊಂಡ ಬರಂದಿಲ್ಲ ಜಾಸ್ತಿ ಉಷ್ಣ ಕೊಯ್ಲಾಗಿಲ್ಲ ವೈಟ್ ಬಾಡೊಂದು ಒಯ್ದೀನಿ ನಾನು ಚಪ್ಪಲ್ ನಾನು ದಾದ ಅವನು ವೈಟ್ ಚಪ್ಪಲ್ ಶರ್ಟ್ ನೇ ಕೋರಿ ತರಗ ಒಂಚೂರು ದೂರ ಬತ್ತೋಂಡ ಶಿವ ಇಂಚೆ ಮತ್ತೆ ಎಂಕ್ಲ ಬತ್ತೋಂಡ್ರೆ ಓಕೆ ಎಂಕ್ಲ ತರಗ ಇಪ್ಪನ ಆಯ್ಬುಕ್ ಕೊಡಿ ಕೋರಿ ಸೊಲ್ನೇರಿ ಕೋರಿ ತೊಲ್ಲೋಡು ಕೋರಿನ ಕರಪ್ಪವಾಡು ಪೂರ ಬೇಲೆ ಇರ್ನೇ ಮಲ್ಬಾಡದ ಕಂಟೆಂಟ್ ದಾದಾ ಸೇಮ್ ಮಾರೆ ಎನ್ನ ಕೊನೈಚಾರ ತಾನೆ ಹೆಂಗಿತ್ತು ನಾವು ಸೇಮ್ ಕಾಂಬಿನೇಷನ್ ಡ್ರೆಸ್ ದಾದೆ ತುಂಬೊಂದು ರಾತುಂಡ ನೆಟ್ ಗಾಡಿ ಇತ್ತನ ತುಂಬ ದೊಡ್ಡ ಏನು ಕುಲ್ ವೇಟ್ ಏನು ಈ ಕಾರ್ಡ್ ಹೋಪೆ ಬುಡಾಡ ನಿಕ್ಲೆಗೆ ಎಡ್ಡೆಂಜಿ ಹೀವನ್ ಮೂಡು ಪರ್ಮಿಷನ್ ತಂದು ಬರೋಡು ಗಾಡಿ ಲೆಟರ್ ಪೂರ ಬರೆದು ಅವ್ರನ್ನ ಸೈನ್ ಬರ್ದು ಬರೋಡು ಪಾಪ ಯಾನ್ ಗಾಡಿ ಬಿಡೋಣ ಸಿವಿಡ ಕೇಂದ್ರದಲ್ಲಿ ಓಕೆ ಏರ್ ಕಾರ್ಡ್ ಕುಲ್ಲಿ ಐಟಾಗ್ಲು ನಮ್ಮ ಏರ್ಪುರ ಪೋಯಿನಿ ಗಣೇಶ ಏರ್ಪುರ ಕುಲ್ಲದೇರು ಶಿವ ಗಣೇಶರು ಶಿವ ಕೋರಿ ಗಾಲಿ ಬಡ್ರ ಐಟ್ ಕೋರಿ ಜೀವ ಕೋರಿ ಉಂಡು ರಡ್ಡು ಊರ್ದಲ ಸೇಲಂ ಸಾರಿ ಊರ್ದಲ ಗಿಲಿರಾಜ ಅಲ್ಲ ರಡ್ಡು ಉಂಡು ಗಿಲಿರಾಜ ನಮಕ್ ಅಲ್ಪ ಅಂದ ಒಯ್ಕ್ ಕಬಾಬುಗೂ ಬೇದ್ದೆ ತೊಂದರೆಗೆ ಚೂರು ಬಟ್ ಗಿಲಿರಾಜ ಒಂಜಿ ಸಾರ್ಗ್ ನೆಕ್ ಪೂರ ಬೋಡ ಪುನಃ ವ್ಯೂ ತೊಲೆ ಪಟ್ಲ ಬೆಟ್ಟ ಸೈಡ್ ನಮಕ್ ಪಟ್ಲ ಬೆಟ್ಟದ ಒಂಜಿ ಎಲ್ಲ ದೃಶ್ಯ ತೋಜುನು ಮೂಲು ಸೊ ಗೈಸ್ ಇನಿ ಪೋಂದು 2026 ದಾದಾ ನೆನ್ನ ಬೇಗ ಬೋಡ ಬಾಬು ಎಲ್ಲೇ ಎತ್ಲಾಂಡಿ ಈ ಸಲ ಬೇಗ ಬಿಡ್ಬೇಕು ಈ ಸಲ ಫ್ರೀ ಉಳ್ಳೇರ ಈ ಸಲ ಇರುಲಾರ ಲೇಟ್ ಆಗ ಸಾಧ್ಯತೆ ವರ್ಷ ಪೂರ ಮಾರೆ ಭಯಂಕರ ಒಂಜಿ ಕಂಟೆಂಟ್ ಆಗ್ತದೆ ಈ ಫ್ರೇಮ್ ಉಳ್ಳೇರ ಆಶ್ಚರ್ಯ ಆಗ್ತಾನೆ ಭಾರ ನಕ್ಲಿ ಭಾರಿ ರ್ಯಾರ್ ಬೇರು ತಿಕ್ಕು ನೆಟ್ಟದು
ಕುಟುಂಬ ಟೆಂಕ್ಲ ಪ್ರಶ್ನೆ ದಿನ ದೋಸೆ ದಿನ ಆರು ಬರೋಡೆ ಅಂತ ಅಂಚಿತ್ತೆ ದೈವನೆಲ್ಲ ಎತ್ತನ ತೋಜಿನಾರೆ ಸಡನ್ಲಿ ಬರ್ಪೆ ಅಂಡೇರು ಹೆಂಗ್ ಅಂಚತ್ ಈ ಕುಟುಂಬದ ಕುಟುಂಬದ ಬುರ್ದು ನೀರು ಆರಿಗೆ ಬೇತೆ ಕುಟುಂಬದ ಇದ್ದು ಭಾರಿ ಮನಸ್ಸಿರ್ತೇನೆ ಅದೇ ಆ ಕುಟುಂಬ ತುಂದೇ ಕುಟುಂಬ ಶುರು ಪುಟ್ಟದ ಮಾಡಿದ ಕುಟುಂಬ ಇದು ಪುಟ್ಟದ ಮಾರು ಬೇತೆ ಕುಟುಂಬ ಚೂರು ದಿನ ಪೋಯಿರು ಸೊ ಆಲ್ ಪಾಪುಜಿ ಅಲ್ಪದ ದೈವನೇ ಬಂತು ಈಡೆ ಕೂಡ ಸೇರಿ ಅಂಚೈತೆ ನಮ್ಮ ಫೋನ್ ಚೂರು ವಿಡಿಯೋ ಮಲ್ಪೆ ಸೊ ಚಾಮುಂಡೇಶ್ವರಿ ಮುಲ್ಪನಿ ಅಮ್ಮನವರ ಗೈಸ್ ಇಂಕ್ಲಿತೆ ಗಡಿ ದೇವಸ್ಥಾನ ಬೈದ ಮುಲ್ಪ ಚಾಮುಂಡೇಶ್ವರಿ ಮುಲ್ಪ ಇಂಕಲ್ನ ಐತೆ ಒಂಜಿ ಪ್ರಸಾದದ ಪನ್ನೆ ಇಕಡೆ ಕೋರಿ ಪ್ರಸಾದ ಈ ಜಾಗೆಟೆ ಸೊ ಎಂಕ್ಲಿತೆ ಬೇಗ ಬತ್ತ ಮುಗ್ಲು ಬರೋದಿಲ್ಲರತ್ತೆ ನಮ್ಮ ಪಚ್ಚುನಾಗ್ಲಿ ಪ್ರಶಾಂತ್ ಬರಡ ಆರೆ ಹೊಂಡ ಮುಲ್ಪಾಗ್ಲಿ ಪೂರ ಅಭ್ಯಾಸ ಉಂಡು ಒಲ್ಪ ದಾದ ಇಂಚ ಅಂತ ಎಂಕ್ಲೆ ಗೊತ್ತು ಎಂಕ್ಲೆ ಫಸ್ಟ್ ಟೈಮ್ ಕೇಂತೆ ಬಟ್ ಇಂದೊಂದು ಆಚರಣೆ ಇನ್ನು ತೂಪನ ಫಸ್ಟ್ ಟೈಮ್ ಇಲ್ಲ ಫಸ್ಟ್ ಟೈಮ್ ಆಸಿ ಓಕೆ ಮುಲ್ಪನೆ ಕ್ಲೀನ್ ಮಲ್ತು ಮುಲ್ಪನೆ ಸಜ್ಜಿ ಪೂರ ಮಲ್ತು ಕೈ ಮುಗಿದು ಪೋಂದುಪ್ಪ ಅದ ಅಂಡ ಇಂಚ ಒಂಜಿ ಅನುಭವ ಫಸ್ಟ್ ಟೈಮ್ ಸೊ ಬರೋದಿಲ್ಲ ರೀ ಎಂಕ್ ಏನೈತೆ ಪ್ಯಾಂಟ್ ರೂಲೆ ಮುಗ್ಲು ಕಂಬೈಟ್ಲೆ ಸೊ ಏನೈತೆ ಪ್ಯಾಂಟ್ ಏನು ದೆತ್ತದು ಕಂಬೈಟ್ ಬರ್ಬೇಕು ಅಂತ ಏನಾಗಲಿ ಬರ್ತೀರಿ ಎಸ್ ಪ್ರಶ್ನೆ ಅಲ್ಪ ಕಾರ್ನಲ್ಪ ಅಂತದ್ದು ನಗಡು ನೋಡು ಉಂಡು ವಿಚಾರಣೆ ಕುಟುಂಬ ಅದು ಗಣೇಶ್ ಅವರಿಗೆ ಉಂಡು ವಿಚಾರಣೆ ಅರ್ನೇ ಕಾರ್ಯ ಕೊಡ್ದು ಆರಿದ್ರು ತನ್ನಿಗೆ ಮುಳ್ದುಲೆ ಕಾರ್ ಬತ್ತಿಯ ಸನ್ಮಾನ ಮಾಡ್ಬೇಡ ಮೂಲ ಐಟಮ್ ರೆಡಿ ಆಗುಂಡು ಈ ಸೈಡ್ ಎಸ್ ಸರ್ ಮೂಲು ಶುದ್ಧ ಯಾರೆ ಕಾರ್ ಪೂರ ದೆಕ್ಕು ನಡ ಮುಲ್ಪ ದೆಕ್ಕದು ಪೂರ ಶುದ್ಧ ಅದು ಮೂಲ ಕೈ ಮುಗ್ಗ್ಯಾರ ನಮ್ಮ ಫೋನ್ಲ್ಲ ಅಂಚ ರೆಡಿ ಆಗ್ತೀರಿ ಅಲ್ಪ ಅಂತ ಜನ ರೆಡಿ ಆಯ್ರ ನಲ್ಲೇರಿ ಶುದ್ಧ ಯಾರ ಫೋನ್ದಲ್ಲೇರಿ ಪಾಪು ಮೇರೆ ಶುದ್ಧ ಯಾರ ಫೋನ್ದಲ್ಲೇರಿ ಮೂಲು ಶುದ್ಧ ಅವಲಿ ಕಾರ್ ಪೂರ ದೆಕ್ಕದ ಮೇ ತರಕ್ಕೆ ಪೂರ ನೀರು ಪಾಡೋದು ಶುದ್ಧ ಯಾರ ಫೋನ್ದಲ್ಲೇರಿ ಮೂಲು ಪೂರ ಜವನಿ ರೆಡಿ ಆಯ್ರು ನಮ್ಮ ಕೈ ಮುಗ್ಗ್ಯಾರ ನೆಕ್ಸ್ಟ್ ಹಾಕೊಂಡು ಪೂಜೆ ಮಾಡ್ತಂದಿರ್ಲೇರಿ ಹಿಡ್ಬೇಕು ಎಂಕಲ್ ಪೂಜೆ ಮಾಡಬೇಕು ಅಂತಲ್ಲ ರಾಧನ್ ಡಿಕ್ಕಿ ಮೂಲು ಅವು ಏನು ಬುಕ್ ಬಂದು ನಿಗ್ಲಿ ಕರೆಕ್ಟ್ ಇರೋ ಮೊಬೈಲ್ ಕೊರಲಿ ಬುಕ್ ಅಂದ ಆಯ್ತಾ ಸ್ಟೋರಿ ಬಂದ್ಪಾರ ಕ್ಲೀನ್ ಸ್ಟೋರಿ ಅಲ್ಲಿ ಬಯಸಿತ್ತೆ ಗುಡಿ ತಲ್ಪ ಪೂಜೆಗೆ ರೆಡಿ ಆತ ಮಾತಾ ವೈಟ್ಲ ಮುಂದಲ ಪುರ ಬಾರ್ದ ಸೊ ಚಾಮುಂಡೇಶ್ವರಿ ಗುಡಿ ನೆಟ್ಟು ಗಡಿ ಚಾಮುಂಡೇಶ್ವರಿ ಅಮ್ಮನ ಮುಲ್ಪ ಎಂಕ್ಲ ಪೂಜೆ ಆಯ್ತು ಅಲ್ಪ ತಾರೆ ಕೋರಿ ತಾರೆ ಹೋಯ್ತು ಎಂಕ್ಲ ಅಡಿಗೆ ಮಾಡಿ ತಿಂದು ಪೂಪಣಿ ಪದ್ಧತಿ ಮತ್ತೆ ಪೂರ ರೆಡಿ ಆತೀರಿ ಸೊ ಮಾತೈತೆ ಪೂಜೆಗೆ ರೆಡಿ ಅಂತಲೇ ಇರುತ್ತೆ ಇನ್ನು ಪಚ್ಚು ಎಂಕ್ಲಿಗೆ ಮುಲ್ಪದ ವಿಷಯದ ಗೊತ್ತಿದೆ ಪಚ್ಚಿನ ಒಂದು ವಿಷಯ ಹೇಳಿ ಇನ್ನು ದೇವರಿಗೆ ಆರತಿ ಪೂರ ಮಾಡ್ತೀರಿ ಯಾರು ವಯಸ್ಸವಂತು ಪೂರ ಎಂಕ್ಲಿಗೆ ಒಂಜಿ ಅನುಭವ ಐತೆ ಫಸ್ಟ್ ಟೈಮ್ ಅದನ್ನ ಗಡಿತ ಅಂಚಾರದ ಆರೆ ಒಂಜಿ ಪೂಜೆ ಯಾರನ್ನ ಬರೋದು ಪೇರು ಪೂರ ಮಾಲ್ತೈತೆ ನೆಕ್ಸ್ಟ್ ಕೋರಿ ತರವೇಪು ಅಲ್ಪ ಪೋತೀರಿ ಮುಲ್ಪ ಪೂರ ಆದಿತ್ತು ಎಂಕ್ಲು ದೇವರನ್ನ ಪೂರ ದರ್ಶನ ಪೂರ ಅದು ಇದು ಸೀದಾ ಎಂಕ್ಲು ತಿರ್ತು ಕೋರಿನ ಒಂಜಿ ಐಟಮ್ ಪತ್ತೊಂದು ಪೋಡತ್ತಿ ಕಸಂತೀರಿ ಕೋರಿ ಈತ ಐಟಮ್ ಪೂರ ಉಂಡು ಹತ್ತನ ವಿಶೇಷ ಈತ ಜನ ಪೂರ ಸೇರು ಅಂತ ಎಂಕ್ಲು ಕೋರಿದ ವಿಷಯ ಬೇರೆ ಉಳ್ಳೇರ ಪಂಡಿತರು ಕೋರಿದ ಎಕ್ಸ್ಪರ್ಟ್ ಪೂಜಾರ ವಯಸ್ಸು ಆಯ್ತು ಮುಲ್ಪ ಕಾರ್ಯಕ್ರಮ ಅಂತ ಬಂದ ಸೊ ಮುಲ್ಪ ದಂಡದನ್ನು ಕೈ ಮುಗೀತು ವಯಸ್ಸು ನಮ್ಮ ಫ್ರೆಂಡ್ಸ್ ಕ್ಲೀನಿಂಗ್ ಮಾಡ್ತಂದಲ್ಲಿ ಫುಲ್ ಕ್ಲೀನಿಂಗು ಅಲ್ಲಿ ವಾರಿ ಶೋಕುಡೆ ಮಲ ಎಕ್ಸ್ಪರ್ಟ್ ನಾಗ್ಲು ಮಾರೇ ಬಾ ಅನುಭವ ಇವತ್ತು ಸಂಬೆ ಇವತ್ತು ಕೋರಿನ ತಕ್ಕೂರಿಗೆ ಬರೋರು ಹತ್ತು ವರ್ಷ ಇಲ್ಲ ಅದ ಅನ್ಕೊಂಡು ಅರಸು ಓದ್ತಂದ್ಲಿ ಮುಗ್ಲಿಗೆ ಎಡ್ಡೆ ಡಿಪಾರ್ಟ್ಮೆಂಟ್ ಇನಿ ಫೈರ್ ಡಿಪಾರ್ಟ್ಮೆಂಟ್ ಸೊ ಎಂಚ ಪೂರ ಗೊತ್ತವರಮ್ಮನ
ಅಗ್ಲ ಅಲ್ಪ ಕ್ಲೀನ್ ಆವೊಂದುಂಡು ಪ್ರಸನ್ನ ಹಂಚಿ ಪೋಂದುಲ್ಲೆ ಯಾನ್ ಮೂಲು ವಿಡಿಯೋ ಮಾಡ್ತಾರೆ ಕೋರಿ ಇನಿ ಗಮ್ಮತ್ ಕೋರಿ ಮೂಲು ತರೆಗು ಇಪ್ಪುನ ಅಲ್ಪ ಒಂಜಿ ಕುಡೊಂಜಿ ಪಾರ್ಟಿ ಆಗಿ ಬಂಡೆ ನಿಗ್ಲೆ ದೆತ್ತೊಂದು ಅಂಚ ಅಗ್ಲ ತಿಂಪುಜರಿಗೆ ರಡ್ಡು ಕೋರಿ ಎಂಕ್ಲೆ ತಿಕ್ಕದು ನೆಕ್ಸ್ಟ್ ಅಂಚ ಮೂಲು ಇನಿತ ಶಶಿ ಇನಿತ ಗಮ್ಮತ್ಗೆ ಕೋರಿ ನಮಕ್ ಅದು ಊರ್ದ ಕೋರಿ ತಿಕ್ಕದು ಎಂಕಲ್ನ ಈ ಟೀಮ್ ಉಂಟು ಒಂಜಿ ಈತ ಎಕ್ಸ್ಪೆಕ್ಟ್ ಏರ್ಲ ಮಾಲ್ತಿ ಇಜ್ಜ ಒಂದೊಂಜಿ ಒಂಜೊಂಜಿ ವಿಶೇಷ ಉಂಡು ಇನಿತ ಮಾತ ಜಾಯಿನ್ ಆತೀನಿ ಎಂಕ್ಲಿ ಸ್ಪೆಷಲ್ ಬ್ಲಾಗ್ ಈತಡ ಮಲ್ತಿನ ಸ್ಪೆಷಲ್ ಬ್ಲಾಗ್ ನಿಜಲ್ಲ ವರ್ಷಿಲ್ನ ಪುಣ್ಯ ವರ್ಷಿಲ್ನ ವಾಗಿ ಆರೊಂಜಿ ನೀ ಜಾಯಿನ್ ಆದ್ ಅವು ಬಂಡ ಪ್ರಶಾಂತರಿಗೆ ಬಾರಿ ಮನ್ಸಿತ್ತು ವರ್ಷಿಲ್ ಪುನಾನೆ ಮಾಲ್ಪೋಡು ಸೊ ಹಸಿವು ಪ್ರಶಾಂತರಿಗೆ ಒಂಜಿ ಬಾರಿ ಎಂದಿತ್ತಿನದ ವರ್ಷಿಲ್ ಪುನಾನೆ ಮಾಲ್ಪೋಡು ಅಂಚನೆ వచ్చు ಆರು ವಾರಡೊಂದು ಇತ್ತಿನ ಅಯ್ಯೋ ದೇರಿ ಎಂಚಿನ ಬಾರಿ ಇನ್ನಿತ್ತೊಂಜಿ ಬಾರಿ ಹ್ಯಾಪಿ ಉಂಡು ಮಾತ್ರ ನಾ ಸೋಗೈಸ್ ಒಂದು ಕ್ಲೀನಿಂಗ್ ಪ್ರೊಸೆಸ್ ಪೂರ ಒಂದು ಯಾನು ವಿಡಿಯೋ ಮಾಡ್ತೇನೆ ಎನ್ನ ದಾಲ ಬೇಲೆ ನಾ ಒಂದಿಜ್ಜಿ ಈ ಮೂರ್ನ ಇಂಥ ಕುಕ್ಕಿಂಗ್ ದ ಮೈನ್ ನೀರಲ್ಲಿ ಬೇರೆ ಬಿಡ್ತೀರಿ ನಮ್ಮ ಪ್ರಶಾಂತರು ಬುರ್ದು ಇರ್ತೀರಿ ಕ್ಲೀನಿಂಗ್ ಫಾಸ್ಟ್ ಆವೊಂದು ಪೂರ ಮಾತೆಲ್ಲ ಸೇರ್ದು ಬೇಗ ಆವೊಂದು ಎಕಡೆ ದೆತ್ತನ್ನ ಪಂಡೆಂಕ್ಲೆ ಎಕ್ಸ್ಟ್ರಾ ರಡ್ಡು ಮೂಜಿ ಕೋರಿ ತಿಕ್ಕನೆ ಇರೋದು ಎಕಡೆ ದೆತ್ತನ್ನ ಗಿರಿರಾಜ ಕೋರಿನೂ ಇರ್ತದೆ ಅದು ರಿಟರ್ನ್ ಮಾಡ್ಪಡೋದು ಅದು ಅನ್ಪಡೋದು ಗೊತ್ತಾಗಿ ಮುಲ್ಪ ಹೊಲ ಕಟ್ಟುತ್ತೆ ಒಲ್ಪ ಕಟ್ಟದೆ ಸೊ ಅಂಚೆ ಅದು ಕೋರಿ ರಿಟರ್ನ್ ಬತ್ತೊಂದು ಒಪ್ಪುನ ದಾದ ಮಾಡ್ಕೊಂಡು ಗೊತ್ತಿಜಿ ನೈಟ್ ಇವೆಂಟಿಗೆ ಕೋರಿ ಗಮ್ಮತ್ತಿಕ್ಕನು ಮೂಜಿ ಕೋರಿ ತಿಕ್ಕಂಡೆ ಒಂಜಿ ಅಂಕ್ಲನ ಮುಲ್ಪದ ತರಬೇತಿ ಇತ್ತು ನುಗ್ಗಡೆ ರಡ್ಡು ಕೋರಿ ಎಕ್ಸ್ಟ್ರಾ ಇತ್ತಂಡು ಆ ಎಕ್ಸ್ಟ್ರಾ ಕೋರಿನೈತೆ ಕ್ಲೀನಿಂಗ್ ಮಾಡ್ತೊಂಡ ಗೊತ್ತಿಜ್ಜ ಅನ್ನಾಗ್ಲು ಒಂದು ಬಿಸ್ಲೆ ಘಾಟ್ ಸಕಲೇಶ್ಪುರ ಹಾಸನ ಶನಿವಾರ ಸಂತೆ ಒಂದು ಅದು ಪೋಪುಂಡು ಬ್ಯಾಂಗ್ಳೂರು ರೋಡ್ ಸೇರ್ದು ಈ ಒಂಜಿ ಜಾಗೆ ಗೊತ್ತಿಜ್ಜ ವ್ಯೂ ಫುಲ್ ಮುಲ್ಪಾರ್ದು ಇಂಚಿ ನಮ್ಮ ಕುಲ್ಕೊಂದ ಈ ಸೈಡ್ ಅದು ಬರ್ಪುಣ ಈ ಸೈಡ್ ಸುಬ್ರಹ್ಮಣ್ಯ ಕುಲ್ಕೊಂದ ಸೈಡ್ ಕಡಬ ಇಂಚ ಬರ್ಪುಂಡು ಸೀದಾ ಬತ್ತು ಇಂಚಿ ಪೋಣ ಗಡಿ ದಿಕ್ಕೊಂಡು ಈಗ ಈ ಟೆಂಕ್ಲು ಇನ್ನಿತ್ತ ಕಾರ್ಯಕ್ರಮ ಮಾಡ್ತೊಂದುಲ್ಲ ಇನಿ ಮತ್ತು ಸೇರ್ದು ಎಡ್ಡೆ ಜಾಲಿ ಮಾಡ್ತೊಂದುಲ್ಲ ಅದು ಒಂದು ಈ ಜಾಗ ಏರೆ ಗೊತ್ತಿಜ್ಜಿ ಅಗ್ಲೆ ಒಂಜಿ ಏನು ವಿವರಣೆ ಕೊರ್ನು ಸಚಿನೈತೆ ತಮ್ಮನೇನು ಬರ್ಪುಣ ಅಂತ ತುರು ಅಂತ ಹೊರಲೆ ತಂದಾಡು ಕೂತಿದ್ದೆ ನಾನೈತೆ ಸುದೆಕ್ಬೋದು ಕ್ಲೀನ್ ಮಾಡ್ತಂದು ಬರೋಡು ಗೈಸ್ ಕೋರಿನ ಹದ ಮಾನ್ಪೇರ ಸುದೆ ಬರಿಕ್ ತೋಡು ಬರಿಕ್ ಪೋದು ಕ್ಲೀನಿಂಗ್ ಕೈತಲೆ ತಿರ್ತು ಸುದೆ ಉಂಡು ಮೀದು ಎಸ್ ಎಡ್ಡೆ ಡೀಪ್ ಉಂಟು ಬಾರಿ ಡೆಡ್ಲಿ ಜಾಗ ವರ್ಷಕ್ಕೂ ಓಕೆ ಗೈಸ್ ಎತ್ತೆ ಕ್ಲೀನಿಂಗ್ ದಾಡೆತ್ಯ ಮೂಲು ಕ್ಲೀನಿಂಗ್ ಮಾಲ್ಪುನ ಶಶಿಲ ಬರೋದಿಲ್ಲೇರಿ ಪಾಪುಲ ಆಮೇಲೆ ಬರೋದಿಲ್ಲ ಅಂಚೆ ಕ್ಲೀನಿಂಗ್ ಸಜ್ಜಿ ಮೂಲು ಮಾಲ್ತನಂಡ ರಗಾಲಿಜ್ಜಿ ಮುಲ್ಪ ಪೂರ ಮಾತ ಬತ್ತನಗಳು ಪೂರ ಮೂಲೆ ಕ್ಲೀನಿಂಗ್ ಮಾಲ್ತು ಪೋಪೇರು ಅಂಚೆ ಇರ್ತದೆ ತೊಂದರೆ ಸ್ಟೇ ಆಯ್ರ ಬಂಡ ಕ್ಲೀನಿಂಗ್ ಮಾಲ್ತು ಪೂರ ಪೋಡ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಬುಕ್ಕ ಮೂಲಿತ್ತೆ ಸಾಂಪ್ರದಾಯಿಕವಾದ ಇಂಚಿನ ನಂಬಿಕೆ ಆಚಾರ ವಿಚಾರ ಮೂಲ ಕ್ಲೀನಿಂಗ್ ಮಾಡ್ತು ಪೂರ ಪೋಪೇರಿ ಎಲ್ಲ ಸ್ಟೇ ಆಪಿಜೇರಿ ಸೊ ಎಂಜಾಯ್ ಮಾಡ್ಕೊಂಡು ಅಂಚೆ ಮೂಲಿತ್ತೆ ಕ್ಲೀನಿಂಗ್ ಮಾಡ್ಪೇರ ರಗಾಲಿ ಪೂರ ಪದ್ರಾಡು 30 ಕೋರಿ ಸಜ್ಜ ಒಂದುಂಡು ಹೋಗೆ 3 ಜನ ಸೇರಿದು ಉಡ್ಡುದು ಸಜ್ಜು ಮಲ್ತೊಂದುಲ್ಲೇರಿ ಪೂರ ಕ್ಲೀನಿಂಗ್ ಪೂರ ರೆಡಿ ಆಂಡು ಎಸ್ ನನ್ನ ಕ್ಲೀನಿಂಗ್ ಪೂರ ಆಂಡು 3 ಜನ ಸೇರಿದು ಕ್ಲೀನಿಂಗ್ ಮಲ್ತೀರಿ ಅಂಚ ಐತೆ ಪತ್ತೊಂದು ನಮ್ಮ ಮಿತ್ತು ಪೋಪಿನಿ ಗುಡ್ಡ ಮಿತಾರಿ ಯಾರುಂಡು ಅವ್ನು ಪೂರ ರೆಡಿ ಆತಂಡು ಪ್ರಸಂತರ ಸ್ಪೆಷಲ್ ಸ್ಟವ್ ಮೊದಲು ಪರ್ಚೇಸ್ ಅಂತೀರಿ ಟ್ರಿಪ್ಪಿಗೂ ಅಂತೆ ಪರ್ಚೇಸ್ ಅಂತ ಇದು ಕರೆಂಟೆಡ್ ಚಾರ್ಜಿಂಗ್ 4 ರೀಪು ತುಂಡು ತಿಂಡಾಂಡು ಗ್ರೇವಿ ರೆಡಿ ಆವೊಂದುಂಡು ಇತ್ತೆ ಎಂಕ್ಲು ಪೂರ ಕ್ಲೀನ್ ಮಂತಿನ ಮಸಾಲಾಸ್ ಪಾಡ್ದು ಪೂರ ರೆಡಿ ಆವೊಂದು ಮೇರೆ ಮುಚ್ಚರ ಪ್ಲೇಟ್ ರೆಡಿ ಇನಿ ಮನಸ್ಸಿಗೆ ಮಸ್ತ್ ಜನ ಉಳ್ಳೇರಿ ತಿಂದ ಪೂರ ಮಂಗೇರ್ನಾಗ್ಲು ಪೂರ ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ಉಳ್ಳೇರಿ ಪಚ್ಚು ಅಗ್ಲೆಗ್ಲ ಒನಸು ಕೊರಡ ಅಗ್ಲೆ ಪೂರ ಕ್ರಮ ಉಂಟು ನಾನ್ ವೆಜ್ ಕೈಕ್ಯ ಮಟ್ಟುಲ್ಯ ಗಣೇಶರೇ ಸ್ಟಡಿ ಅದ ಈರ ಬಂದಿರ್ತದೆ ದಾದ ಪಾಟ್ ನೀರು ಅಂಚಲ ಇದು ಕ್ಲಿಯರ್ ಆತ ಉಪ್ಪು ಫುಡ್ ಕ್ಲೀನಿಂಗ್ ಪೂರ ಅದು ಪೂರ ಕಿಚನ್ ಸೆಕ್ಷನ್ ಮಾತಲ್ಲ ಪೂರ ಪಾರ್ದಿರು ಸೊ ನಾವು ಮನಸ್ಸಿಗೆ ರೆಡಿ ಆವೊಂದುಂಡು 4 ಗಂಟೆ ರೆಡಿ ಆವ ಬಚ್ಚು